Oh my God, oh my God. What a fantastic ocean. Super, wonderful, fantastic, marvelous. Wow. Bro, you English pura poya? You English barpura? Dan English barante. Yan English speaking course popinate. Ita simple na English ide, purple na English ide, pura English. What was it yan English man? Ah, बोलिया. अपन यानी कि केलो क्वेश्चंस केनो है. ये अपन इंग्लिश में बनता ना. ये ಎಂಚಿನಲ ಕೇನಿಯಾ ಇಂಗ್ಲಿಷ್ ಫಟ್ ಅಂತ ಆನ್ಸರ್ ಕೊಡ್ತಾ. ವಸಂತೆ ಪನ್ಪಿನ ni ಕಾಕಿ ಅವೇನು ಇಂಗ್ಲಿಷ್ ಡ್ ಬಂತಿಪ ವಸಂತ ಪಂಚಮಿ ನಾಗು ಪನ್ಪಿನ ni ಕಾಕಿ ಅವೇನು ಇಂಗ್ಲಿಷ್ ಡ್ ಬಂತ ನಾಗ ಪಂಚಮಿ ಆಂದುಲ್ ಬಚ್ಚಿ ಇತ್ತು ಪೊನ್ನುಲೆಂದ ತೊಂದ ಲಲಿತ ಪನ್ಪುನಾಲ್ ni ಕಾಕೋಲು ಅವೇನು ಇಂಗ್ಲಿಷ್ ಡ್ ಪನು ಲಲಿತ ಪಂಚಮಿ ಏರ್ಲ ಬಚ್ಚಿ ಯಾನೆ ದೀಕ್ಷಿತ ನಿಕ್ ಓರ್ಮ ಸಲಾಕ್ವೆ ಅವೇನು ಇಂಗ್ಲಿಷ್ ಡ್ ಪನು ಕಮ್ ಆನ್ yeah you ದೀಕ್ಷಿತ ನವಮಿ ಪಂಚಮಿ ಅಷ್ಟಮಿ ಪಂಚಮಿ ನವಮಿ ಅಷ್ಟಮಿ ನವಮಿ ಇನ್ನೇನು ಶಾರದ ಕ್ಯಾಲೆಂಡರ್ ನಿನ್ನ